ಸ್ಪಾರ್ಕಲ್ ಪ್ರೊಡಕ್ಷನ್ ನಿರ್ಮಾಣಡ್ ಆರ್ ಫಿಲ್ಮ್ ಇಂಟರ್ನ್ಯಾಷನಲ್ ಬೊಕ್ಕ ಯುಎನ್ ಸಿನಿಮಾಸ್ ಸಹಯೋಗಡ್ ಹಾಸ್ಯ ಬೊಕ್ಕ ಹಾರರ್ ಮಿಶ್ರಿತ ಹೊಸ ಕೊಂಕಣಿ ಚಿತ್ರ ಬಿಡುಗಡೆಗೆ ತಯಾರಾತನ ಪಂಡದು ಚಿತ್ರದ ನಿರ್ದೇಶಕರು ಗಾಡ್ವಿನ್ ಸ್ಪಾರ್ಕಲ್ ಸುದ್ದಿಗೋಷ್ಠಿ ತೆರಿಪಾದರು. ಒಂದೊಂಜಿ ಕೊಂಕಣಿ ಫಿಲ್ಮ್ ಸ್ಪಾರ್ಕಲ್ ಪ್ರೊಡಕ್ಷನ್ ಅಂಡರ್ ಆಫ್ಟರ್ ಲಾಸ್ಟ್ ಕೋವಿಡ್ ಶೂಟಿಂಗ್ ಆದ್ ಸೆನ್ಸರ್ ಆದ್ ರಿಲೀಸ್ ಈ ಆಗಸ್ಟ್ ಲಾಸ್ಟ್ ರೆಡಿ ಆತಂಡು. ಒಂದು ಫಿಲ್ಮ್ ಒಂಜಿ ಹಾರರ್ ಕಾಮಿಡಿ ಫಿಲ್ಮ್. ಒಂದೆಟ್ ಬಾಲಿವುಡ್ ಸಿಂಗರ್ಸ್ ಮೋಹಿತ್ ಚೌಹಾನ್, ಕುನಾಲ್ ಗಂಜಾವಾಲ, ಲವಿಟಾ ಲೋಬೋ ಅಂಜ ಒಂದು ಸಿಂಗ್ ಮಲ್ದೇರು ಬಕ್ಕ ಒಂದಿಟ್ಟು ವಿಶೇಷ ಬಂಡ ಈ ಆಗಸ್ಟ್ ಲಾಸ್ಟ್ ರಿಲೀಸ್ ಪೂರ ಥಿಯೇಟರ್ ಇಡ್ಲ. ಹಾರರ್ ಬೊಕ್ಕ ಹಾಸ್ಯನ ಉಲಪಡೆಯಿನ ಹೊಸ ಕೊಂಕಣಿ ಚಿತ್ರನ ಅಲ್ಶಿರೆಡ್ಡಿ ಪುದರ್ಡ್ ಬಿಡುಗಡೆ ಮಲ್ತೊಂದುಲ್ಲ. ಕುಡ್ಲ ಎಡಪದವ್ ಉಡುಪಿ ಪರಿಸರಡ್ ಚಿತ್ರೀಕರಣ ಆಯ್ನ ಈ ಚಿತ್ರ ಆಗಸ್ಟ್ ಅಕೇರ್ದ ವಾರಗ್ ಬಿಡುಗಡೆಯಾಪಣ ಪಂಡದು ಗಾಡ್ವಿನ್ ಸ್ಪಾರ್ಕಲ್ ತೆರಿಪಾಯರು. ಪೂರ ಆರ್ಟಿಸ್ಟ್ ನಗಲ್ಲ ಒಂದೇತ ಟೆಕ್ನಿಷಿಯನ್ ನಗಲ್ಲ ಲೀಸ್ಟ್. ಸೊ ಒಂದು ಫಿಲ್ಮ್ ಯಾನ್ ಲೀಡ್ ಮಲ್ತೊಂದುಲ್ಲೆ ಗಾಡ್ವಿನ್ ಸ್ಪಾರ್ಕಲ್ ಅಂಡ್ ಹೆರಾ ಪಿಂಟೋ ನೋನ್ ಆರ್ಟಿಸ್ಟ್ ಬಕ್ಕ ವಿಲಿಯಂ ಪದ್ರಂಗಿ, ದೀಪಕ್ ರೈ, ಸಂದೀಪ್ ಮಲಾನಿ, ಸುಮನ, ರಿಚರ್ಡ್, ವಿಶನ್, ಪ್ರಣೀತಾ ಸುಮಾರು ಕಲೆದರು ಫಿಲ್ಮ್. ಸೊ ಒಂಜಿ ಕೊಂಕಣಿಡ್ ಫಸ್ಟ್ ಹಾಸ್ಯಮಯ ಪಂಡ ಈತ್ ಮುಟ್ಟ ಕೊಂಕಣಿಡ್ ಫ್ಯಾಮಿಲಿ ಡ್ರಾಮಾಸ್ ಜಾಸ್ತಿ ಬರುತ್ತೆ ಅಂಚ ಅದೊಂಜಿ ಹೊಸ ಪ್ರಯತ್ನ ಮಲ್ತೊಂದುಲ್ಲ. ಈ ಫಿಲ್ಮ್ ಏನಂಡ ಆಡಿಯನ್ಸ್ ಬತ್ತಿನಲ್ಲಿ ತೆಲ್ಪಾಗ ಪಂಡ ಎಂಕಲ್ಲಿ ಗೊತ್ತಿತ್ತಿಲ್ಲ ಕೈ ಕುಡ್ಲ ಇಂಚಿನೈಟ್ ಎಂಕಲ್ಲಿ ಹಾಸ್ಯಮಯ ಜಾಸ್ತಿ ಅದು ಲೈಕ್ ಮಲ್ಪೇರು ಜನಕ್ಕಲ್ಲಿ. ಸೊ ಹಿಂಗೊಂದು ಹೊಸ ಪ್ರಯತ್ನ. ಸೊ ಇನ್ನು ಪೋಸ್ಟರ್ ರಿಲೀಸ್ ಮಲ್ತೊಂದುಲ್ಲ, ಮೂವಿ ಟ್ರೈ ಮಲ್ತೊಲ್ಲ, ಅನಿಮೇಷನ್ ಯೂಸ್ ಮಲ್ತೊಂದುಲ್ಲ. ಪ್ಲಸ್ ಬೇತೆ ಬೇತೆ ಜಾನರ್ದ ಸಾಂಗ್ ಕೊಂಕಣಿ ಹಿಡಿತ್ ಮುಟ್ಟ ಬೈಜಿ. ಸೊ ಅಂಚಾದ ಬಾಲಿವುಡ್ ಆರ್ಟಿಸ್ಟ್ ಸಿಂಗರ್ಸ್ಗೆ ಅದೊಂದು ಈ ಸಾಂಗನ್ನು ಪೂರ ಕ್ರಿಯೇಟ್ ಮಲ್ದ ಬಟ್ ಎಂಕಲ್ನ ಇಂಡಸ್ಟ್ರಿನಲ್ಲಿ ಎದುರು ಪೋವಾಡ್ ಬಂದೊಂಜಿ ಪ್ರಯತ್ನ ಎಂಕಲ್ಲ ಕೊಂಕಣಿಡ್. ಸೊ ನಿಗಲ್ದ ಪೋಸ್ಟರ್ ರೆಡಿ ಉಂಟು ಆತಿನ ಎಂಕಲ್ ಸಾಕಾರ ಕೊರ್ಲಿದೆ. ಮರ್ವಿನ್ ಶಿರ್ವಾ, ಪ್ರೊಡಕ್ಷನ್ ಮ್ಯಾನೇಜರ್ ಜೈಸನ್, ಸಂಕಲನಕಾರೆ ಪ್ರತೀಶ್ ಕಾಪು ಸುದ್ದಿಗೋಷ್ಠಿಯೊಟ್ಟಿಗೆ ಇದ್ದರು.